ಫ್ರೆಂಡ್ಸ್, ನಮಸ್ಕಾರ ಮಾತರೆಗ್ಲ. ಫ್ರೆಂಡ್ಸ್, ಇನ್ನೇನು ರಾಗಿ ನೀರು ದೋಸದ ರೆಸಿಪಿ ಶೇರ್ ಮಲ್ಪರೊಳ್ಳೆ. ಏನು ಆಲ್ರೆಡಿ ಒಂಜಿ ನೀರು ದೋಸದ ರೆಸಿಪಿ ಶೇರ್ ಮಲ್ದೆ. ಒಂದು ಮಸಾಲ ನೀರು ದೋಸದ ರೆಸಿಪಿ ನಿಕಲಿಗೆ ಬೋರ್ಡವ್ ಚೆಕ್ ಮಲ್ಪೋಲಿ. ಮಸ್ತ್ ಸಿಂಪಲ್ ರೆಸಿಪಿ ಫ್ರೆಂಡ್ಸ್. ಇಂಚಾನ್ ಏಪಲ ಪನ್ಪೆ ಪೂರ ರೆಸಿಪಿಯನ್ನು ಸಿಂಪಲ್ಲಿ ಉಪ್ಪುಂಡು ಒಂದುಲ ರಾತ್ರಿಗೆ ನಮ್ಮ ಅರಿ ಬೊದುಲ್ರದೀಂಡ ಕಾಣೆ ನಿಕಲ್ಲ ಬ್ರೇಕ್ಫಾಸ್ಟ್ ವಿದಿನ್ 10-15 ಮಿನಿಟ್ಸ್ ದ ಉಲಾಯ್ ರೆಡಿ ಆಪುಂಡು. ಬೊಕ್ಕ ಖಾಲಿ ದೋಸೆ ಮೈತಂಡ ಸೈ ಬೊಕ್ಕ ರಾಗಿದ ಬೆನಿಫಿಟ್ಸ್ ಮಾತರ್ಗ್ಲ ಗೊತ್ತುಂಡೆ. ನಮ್ಮ ಪ್ರಾಯದ ಕಲೆಗ್ಲ ಎಡ್ಡೆ ಕಿನ್ಯ ಪುರ್ಕಟ್ ಬಾಲೆಗ್ಲ ಮಸ್ತ್ ಬೆನಿಫಿಷಿಯಲ್ ಉಂಡು ರಾಗಿ ದಾಯಕ್ ಪಂಡ. ಅವು ನಮ್ಮ ಡೈಜೆಸ್ಟ್ ಪಕ್ಕ ಆಪುಂಡು ಬೊಕ್ಕ ನ್ಯೂಟ್ರಿಷಿಯಸ್ ಉಂಡೆ ಹೆಲ್ದಿ ಬ್ರೇಕ್ಫಾಸ್ಟ್ ಫ್ರೆಂಡ್ಸ್. ಖಂಡಿತ ಟ್ರೈ ಮಲ್ತದೆ ಇಂಕ ಪಲ್ಲೆ ನಿಕಲಿಗೆ ಇಂಚಾನ್ ರೆಸಿಪಿ ಸ್ಟಾರ್ಟ್ ಮಾಡ್ಬೋದ. ಫ್ರೆಂಡ್ಸ್, ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ. ನೀವು ಅಲ್ತದೆ ಚೆಕ್ ಮಾಡ್ಕೊಳ್ಳಿ. ತೊಂದರೆ ಲೈಕ್ 2-3 ಸರ್ತಿ ದೆಕ್ಕಿಲ್ಲೆ ನೀವು ಓಲ ಉನ್ಪಿನ ರೈಸ್ಗೆ ಎತ್ತನೋಲಿ ಪರಿಮಲ್ ಬಾಸ್ಮತಿ ಎಲ್ಲ ಪಾಡೋಲಿ ದಲ ತೊಂದರೆ ಹೆಚ್ಚಿ ಪಂಡ ಪರಿಮಲ್ ಮಸೂರಿ ಹೆಚ್ಚ ದೋಸೆಗೆ ಯೂಸ್ ಮಾಡಿ ಪನ್ನೀರ್ ದೋಸೆಗೆ 4 ಗಂಟೆ ಸೋಕಿಂಗ್ ಟೈಮ್ ಬೋಟು ಯಾನೊಂದು ರಾತ್ರಿಗೆ ಮಲ್ದೀನಿ ಕಾಣದ ಬ್ರೇಕ್ಫಾಸ್ಟಿಗೆ ಹತ್ರ ಲೈಕ್ 2-3 ಸರಿ ದೆಕ್ಕಲೆ ಫ್ರೆಂಡ್ಸ್. ಐಟ್ ಬೊಕ್ಕ ಕ್ಲೀನ್ ವಾಟರ್ಡ್ ಅವೇನು ಸೋಕ್ ಮಾಡ್ತದಿಲ್ಲ ಕಾಂಡೆ ಐತ ನೀರು ಗೂಸಿ ಯಾನು ಐಟ್ ಬೊಕ್ಕ ಐಟ್ಗೆ ಯಾನು ತಾರೈ ಪಾಡಿಯ ನೀರು ಪಾಡ್ದೆ ಉಪ್ಪು ಪಾಡಿಯ ಬೊಕ್ಕ ಅವೇನು ಲೈಕ್ ಫೈನ್ ಬ್ಯಾಟರ್ ಕಡೆಯ ಹೆಚ್ಚ ನೀರು ಪಾಡೊಚ್ಚಿ ಫ್ರೆಂಡ್ಸ್. ಕಡೆನಾಗ ಏತು ನಮಕ್ ಬ್ಯಾಟರ್ ಅಗತ್ಯ ಉಂಡು ಆತೆ ನೀರು ಪಾಡ್ಲೆ ಬೊಕ್ಕ ಒಂದು ಪೂರ ಲೈಕ್ ಫೈನ್ ಬ್ಯಾಟರ್ ಕಡೆಗೆ ತೊಂದ್ಲೆ ಬೊಕ್ಕ ಬೇತ ಮಲ್ಲ ಬೌಲುಡು ಅವೇನು ಪಾಡ್ಲೆ ಇತ್ತೆ ನೀರು ಪಾಡ್ದು ನಿಕಲು ಏತು ತೆಲ್ಪು ಬೋಡು ಆತು ತೆಲ್ಪು ನಿಕಲು ನೀರು ಪಾಡ್ಲೆ. ನಾನು 3 ಗ್ಲಾಸ್ ಮುಟ್ಟ ನೀರು ಪಾಡ್ದೆ ನಿಕ್ಕ ಲೈಕ್ ಮಿಕ್ಸ್ ಮಾಡಿ ತೆಗೆತಂಡ್ಲೆ ಐಟ್ ಬೊಕ್ಕ ಇತ್ತೆ ಯಾನೇಕ್ ರಾಗಿದ ಆಟ ಪಾಡೊಂದಿಲ್ಲ ಯಾನು ಅವೇನು ಲೈಕ್ ಮಿಕ್ಸ್ ಮಾಡಿ ತೆಗೆತಂಡ್ಲೆ ನಿಗಲೆ ಬೋರ್ಡ್ ಕಡೆನಾಗಲ್ಲ ರಾಗಿದ ಆಟ ಪಾಡೋಲಿ ಪಂಡ ಯಾನ್ ಇಂಚ ಪಾಡ್ರೆ ಪ್ರಿಫರ್ ಮಲ್ಪೆ ಅವ್ರು ಲಮ್ಸ್ ಇತ್ತಂದ ಮಲ್ಲೆಚ್ಚಿ ಫ್ರೆಂಡ್ಸ್. ನಿಕುಲು ಏಪ ರೆಸ್ಟ್ ಮಲ್ಪರತಿಪ ಅದಾಗ ಪೂರ ಮಿಕ್ಸ್ ತನ್ನತೆಗೆ ಆಪುಂಡು ಬುಕ್ಕಲ ಇತ್ತೆ ಒಂದು ಮಿಕ್ಸ್ ಮಲ್ತು ಗೆತ್ತಂಡ್ಲೆ ಐಟ್ ಬೊಕ್ಕ ನಿಕ್ಕೆ ಯಾನು ಒಂತ ಜೀರಿಗೆ ಪಾಡುವೆ ಒಂದು ರೋಸ್ಟ್ ಮಲ್ದಿನ ಜೀರಿಗೆ ಅತ್ತು ಇಂಚನೆ ಕೈಟ್ ನಮ್ಮ ಒಂತ ಪುಜಿಂಗದ ಗೆತ್ತಂಡು ಇಂಥ ಪೂರ ಫ್ಲೇವರ್ಸ್ ರಿಲೀಸ್ ಆಪುಂಡು ಬೊಕ್ಕ ಇಕ್ಕೆ ನಮ್ಮ ದೋಸೆದ ಬಂದಾಗ ಪಾಡ್ಗ ಬೊಕ್ಕ ಉಪ್ಪು ಚೆಕ್ ಮಲ್ಪಲೆ ನಿಕುಲು ಸುರು ಪಾಡ್ದು ಜಾಡ ಹೊರನ ನೀರು ಪಾಡ್ನಾಗ ಉಪ್ಪು ಕಮ್ಮಿ ಆಪುಡು ನಿಕಲಿ ಏತು ಉಪ್ಪು ರುಚಿ ತಕ್ಕ ಉಪ್ಪು ಬೋಡು ಆತು ಉಪ್ಪು ಪಾಡ್ಲೆ ಬೊಕ್ಕ ಬ್ಯಾಟರ್ ರೆಸ್ಟ್ ಆರೆ ಒಂದು 15-20 ಮಿನಿಟ್ಸ್ ದಿಲಿ ಬ್ಯಾಟರ್ ರೆಸ್ಟ್ ಆಗ್ಬೇಕ ನಿಕುಲು ಅವೇನು ಲೈಕ್ ಮಿಕ್ಸ್ ಮಲ್ತು ಗೆತ್ತೊಂದೆ ಯಾನೆಕ್ ನಾನ್ ಸ್ಟಿಕ್ದ ತವಾಗ ಎತ್ತೊಂದೆ ನೆಟ್ ಎಂಕ ತಿರ್ಗಾರ ಮಸ್ತ್ ಸುಲಭ ಆಪುಂಡು ಹ್ಯಾಂಡಲ್ ಬರ್ತದ ಆಯಂದ ಒಂತೆ ದುನ್ನ ಆಪುಂಡು. ಯಾನ್ ನೆಯ್ ಯೂಸ್ ಮಲ್ದೆ ನೆಯ್ತ ಲೈಕ್ ಫ್ಲೇವರ್ ಬರ್ಪುಂಡು ಫ್ರೆಂಡ್ಸ್. ಪಂಡ ನಿಕುಲು ಓಲೆ ಎಣ್ಣೆ ನಿಕುಲು ಯೂಸ್ ಮಲ್ಪ ಅವು ನಿಕುಲು ದೆತ್ತನೊಲಿ ನಿಕ್ ಎಡ್ಮೆದ ಎಣ್ಣೆಲ್ಲ ಲೈಕ್ ಆಪುಂಡು ಪ್ಯಾನನ್ನು ಒರ್ದ ಮಲ್ತದ ನಮ್ಮ ಬಂದ ಪಾಡ್ಗ ನೀರು ದೋಸದ ಲೆಕ್ಕನೆ ಮಲ್ಪರೆ ಫ್ರೆಂಡ್ಸ್. ಒಂದುಲ ಬೊಕ್ಕ ಬಾಯಿ ಮುಚ್ಚಿ ಇದ್ದಿಲ್ಲ ಒಂದು 30-40 ಸೆಕೆಂಡ್ಸ್ ಬಾಯಿ ಮುಚ್ಚಿ ಇದ್ದು ಅವು ಕುಕ್ಕಾಡು ಐಟ್ ಬೊಕ್ಕ ಬಾಯಿ ಗೆತ್ತದು ಒಂದು 30 ಸೆಕೆಂಡ್ ಅಂಚೆನೆ ಬಿಡ್ಲೆ ಬೊಕ್ಕ ತನ್ನತೆಗೆ ನಿಕುಲು ದುಪ್ಪರ್ ಸೈಡಲ್ಲಿ ಲಕ್ಕೊಂಡು ಬರ್ಕೊಂಡು ಫ್ಲಿಪ್ ಮಲ್ಪರೆ ಆಗತ್ತೆ ಇಜ್ಜಿ ಒಂದು ದೋಸೆಗೆ ನೀರು ದೋಸೆಗೆ ಅವು ಇಂಚೆನೆ ರೆಡಿ ಆಪುಂಡು ಬೊಕ್ಕ ಫ್ರೆಂಡ್ಸ್. ಬೊಕ್ಕದ ಬಂದಲ್ಲ ಇಂಚೆನೆ ನಮ್ಮ ದೋಸೆ ಮಲ್ತು ಗೆತ್ತೊಂಗ ಫ್ರೆಂಡ್ಸ್. ರಾಗಿ ನೀರು ದೋಸೆ ಎಲ್ಲ ಬೇತೆ ಓಲ ನೀರು ದೋಸೆದ ಲೆಕ್ಕನೆ ನಿಕಲಿಗೆ ಚಟ್ನಿ ಸಾಸ್ ವೆಜಿಟೇಬಲ್ ಕುರ್ಮಾ ಇದನ್ನ ನಾನ್ ವೆಜ್ ತರಕಾರಿ ಇತ್ತು ಆಯ್ತು ಒಟ್ಟಿಗೆ ಶೋಕ್ ಹಾಕೊಂಡು ನೆಯ್ ಪಾಡ್ರೆ ಮದ ಪೊಚ್ಚಿ ನೆಯ್ ಪಾಡ್ದು ಮಸ್ತ್ ಶೋಕ್ ಫ್ಲೇವರ್ ಬರ್ಕೊಂಡು ಆಯ್ತಾ ಮಿತ್ತದ ಒಂದು ಬ್ಯಾಟರ್ನ ಫ್ರೆಂಡ್ಸ್ ಫ್ರಿಜ್ಜಿಡ್ಲ ದಿಯೋಲಿ ಪಂಡ ನಿಕುಲು ಫ್ರಿಜ್ಜಿಂದ ಒಂದು ದಿನ ಮಾತ್ರ ಹೆಚ್ಚ ದಿಯೋಡ್ಚಿ ಬೊಕ್ಕ ಏಪಲ ಫ್ರಿಜ್ಜಿಗೆ ಗೆತ್ತದು ರೂಮ್ ಟೆಂಪ್ರೇಚರ್ಗೂ ಬರಡವು ದೋಸೆ ಬೊಕ್ಕ ನಿಕುಲು ದೋಸೆ ಮಲ್ಪುಲೆ ಫ್ರೆಂಡ್ಸ್. ಎನ್ನ ವಿಡಿಯೋ ಮೂಲೆ ಎಂಡ್ ಮಲ್ಪೆ. ಐ ಹೋಪ್ ನಿಕುಲು ರಾಗಿ ನೀರು ದೋಸೆದ ರೆಸಿಪಿ ಟ್ರೈ ಮಲ್ಪರ್. ವಿಡಿಯೋ ಇಷ್ಟ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಪೋಚಿ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಬಾಯ್.